ಬಂದುಲೆ ಯಾನು ಕುರ್ತಣ್ಣನಿಗಳಿಗೆ ಏರ್ಬಂಡದು ಯಾನ್ ನಿಕಲ್ನ ಭಾನುಮತಿ ಪಂಡ ಭಾನು ನಿಕಲ್ಲ ಒಂಚೂರು ತುಳುಪು ಹತ್ತಿರಗ ಪಂಡದು ಅಂದ ಬಾನ್ನ ಅಟಿಲ್ದ ಕೋಣೆ ಅಂಡ ಯಾನಿ ಒಂಚೂರು ಇನ್ನು ಪಿದಾಯಿ ಬೈದೆ ಪಿದಾಯಿ ಬತ್ತದು ಯಾನು ಕೊಡೆ ಅವೇ ಅಂಗಡಿಗೆ ಪೋತೇತ ಆಯ್ತಾ ಒಂಜಿ ಚೂರು ಮಾತ ತೂಪ ನಿಕಲಿಗೆ ಯಾನು ದಾದ ಕಂದೆ ಒಂದು ತೋಜಾಗ ಪಂಡದು ಅವಲ ಒಂಚೂರು ತುಳುಪು ಹತ್ತಿರಗ ಪಂದು ನಮ್ಮ ಇತ್ತೆ ತುಲೆ ಯಾನು ಅಟಿಲ್ ಮಲ್ತುಂಡ ಅಟಿಲ್ ಮಲ್ತೊಂದು ತುಳು ಪಾತಿರುವೆ ನಿಕಲ್ಡ ಅಂಡಲ ಅವು ಅಂಚ ಪಾತೆನಗ ಕೆಲವು ಬರ್ಪುಣೆಂಕು ಮಸ್ತ್ ಪುರ ಸುದ್ದಿ ಬರ್ಪುಣೆ ಯಾನು ಪಂಡ್ ಪಾತೆರೊಂದು ಪಾತೆರ ಒಂದೇ ಪೋಪೆ ಅಂಚ ಅವೇ ಐಕತ್ರ ದಾದ ಗೊತ್ತುಂಡ ನಿಕುಲು ಯಾನಿನ್ನೆ ಅವು ಕೆಲವು ಸರ್ತಿ ತೂಪು ಚೀರ ಪಂಡದು ಪಂಡ ನಿಕಲೆಗೆ ಬಂಗ ಹಾಪುಂಡು ಉತ್ತ ಹಾಪುಂಡು ಪಂಡದು ಐಕತ್ರ ಯಾನೇನೆ ಇತ್ತೆ ವಾರಡೊಂಜಿ ರಡ್ಡು ದಿನ ಯಾನು ತುಳು ಪಾತಿರುವೆ ನಿಕಲೆಡ ಹಟಿಲಾತ್ ಅಂಡ ತುಳು ತುಳು ಕೆಲವು ಮಾತ ವಸ್ತು ಎಂಚಿನ ದಾದ ಪಂದು ಪೂರ ಪನ್ಪೆ ಯಾನು ಪಕ್ಕ ಸಂಬಂಧ ಯಾನು ಶುರು ಮಲ್ತಿತ್ತೆ ಸಂಬಂಧ ಪಂಡ ಅಜ್ಜ ಅಜ್ಜಿ ಅಣ್ಣ ಅಕ್ಕ ಅಮ್ಮ ಚಿಕ್ಕಮ್ಮ ಮಲ್ಲಮ್ಮ ಮಾಮಿ ನನ್ನವರ ಅವೆಲ್ಲ ಶುರುಡ್ದುಂಚಿ ಪಾತಿರ್ಗ ಅಂದು ಅವೇ ತುಳು ಪಾತಿರ್ಲೆ ತುಳು ಒರಿಪಾಲೆ ನಮ್ಮ ಜೋಕುಲು ಜವಣೇರು ಪಕ್ಕ ಮಲ್ಲ ಕೊಲ್ಲ ಇಲ್ಲಡ ತುಳು ಪಾತಿರ್ಲೆ ಅವೇ ಎನ್ನ ಒಂಚಿ ಅವೇ ಒಂಜಿ ಕಳಕಳಿ ನಿಕಲ್ನ ಬಾನು ಮೋಕೆದ ಅನ್ನಂತೂ ಮೋಕೆ ಒಪ್ಪಡು ಅವೇ ಬಲೆ ತೂಲೆ ಸೊಲ್ಮೇಲು ಗುರ್ತಣ್ಣ ನಿಕಲೆಗೆ ಯಾನಿನಿ ಪೊರ್ಲಾರ್ತಿಚ್ಚು ನಿನ್ನೆ ಉರುಡು ಹಳ್ಳಿಡು ದಾಲ ಒಪ್ಪಂದಿನಾಗ ಒಂಜಿ ಚೂರು ಮನೆ ಬಂದೆ ಕುಲೊಂದು ಪಿದಾಯ ಬರ್ತದೆ ಪಾತೆರ್ ಬತ್ತ ಯಾನ್ ನಿಕಲ್ಡ ಪಾತೆರ್ನು ಪಂಡ ಒರ್ತಿ ಯಾನೆ ನಿಕಲ್ಡ ಪಾತೆರ್ನು ಉರುಡು ಅಂಚತ್ತು ಒಂಜಿ ಚಾವಡಿಡು ಕುಲುಂಡು ಮಸ್ತ್ ಜನ ಉಪ್ಪೇರು ಆಕಲ್ನ ಸುದ್ದಿ ಮೊಕಲ್ನ ಸುದ್ದಿ ಆಯ್ತ ಸುದ್ದಿ ನೆತ್ತ ಸುದ್ದಿ ಪಂಡದು ಅಂಚನೆ ಯಾನು ಮರಣಿ ಆಯ್ತಾರ್ದ ನೀ ಕತೆ ಪಂಡ್ತಿಜ್ಜಿ ಅಟಿಲ್ ಮಲ್ಪುಲೆ ತುಳು ಕಲ್ಪುಲೆ ಪಂಡ್ಪುನಿ ಅಂಡ ಐಟ್ ಅಟಿಲ್ಲ ಮಲ್ತದು ತುಳು ಪಾತೆರ್ನಾಗ ಎನ್ನ ಪುರ ಎನ್ನ ಮುಗ್ಗಿಜಿ ಎಂಚಿ ಅವು ಪಾತೆರ್ನು ಒಂದು ಪಾತೆರ್ನು ಅಂಚ ಒಂಚೂರು ಉದ್ದ ಹಾಪುಂಡು ಐಕಾತ್ರ ಅಟಿಲ್ ಒಂಜಿ ಬೇತೆನೆ ಒಂಚೂರು ಚೂರು ಎಲೆ ಮಲ್ಪೆ ಪಕ್ಕ ಯಾನಿಕಲ್ಡ ತುಳುಟು ಪಾತೆರ್ಲೆ ಅವೇ ಎನ್ನ ಉದ್ದೇಶ ಎಂಚಿನ ಪಲ್ಲೆ ನಿಕುಲು ಎನ್ನ ಉದ್ದೇಶ ನಮ್ಮ ದುಂಬುದ ಜನಾಂಗ ತುಳು ಪಾತೆರೋಡು ಹಾಂ ಅವು ಎನ್ನ ಉದ್ದೇಶ ನಮ್ಮತ್ತೆ ಎಂಚಿನ ಒಂಜಿ ಕೆಲವು ಸರ್ತಿ ಪನ್ಪ ಈ ಪ್ರಾಣಿಲು ಪಕ್ಷಿಲು ಪರಿಸರೋಡು ಪೂರ ಉಪ್ಪುನ ಅವು ಪೂರ ಅಳಿದು ಪೋಪುಂಡು ನಮ್ಮ ಭಾಷೆಲಾಂಚನೆ ನಮ್ಮ ಪಾತೆರೆ ಜಿಡ ಅವು ಅಳಿದೆ ಪೋಪುಂಡು ಇತ್ತೆ ಸಂಸ್ಕೃತ ತೋಲೆ ಸಂಸ್ಕೃತ ಹಾ ಒಂದು ನಮ್ಮ ಅವು ಪಂಡ ಒಂಜಿ ವೇದದ ಒಂದೆತ ಪುರಾಣಲು ಪೂರ ಪಂಡ ಸಂಸ್ಕೃತನೇ ಬರೆತೀನಿ ಸಂಸ್ಕೃತೋಡೆ ಬರೆತೀನಿ ಅಂಚ ಮುಲ್ಪ ಒಂಜಿ ಉಂಡು ಒಂದು ಲ್ಯಾಟಿನ್ ಪಂದು ಭಾಷೆ ಅವು ಈ ಮುಲ್ಪ ಪುರ ಚರ್ಚುಡು ಅಲ್ಪ ಅಕುಲು ಚರ್ಚಿದ ಕುಲೇ ಉಪಯೋಗ ಮಲ್ತೊಂದಿತ್ತೀರಿ ಇತ್ತೆ ಮಾತೆರ್ಲ ಉಪಯೋಗ ಮಲ್ತು ಏನಾರ ಪಂದಿತ್ತೆ ಅಂಚೆನೆ ಸಂಸ್ಕೃತಲ ಅಂಚೆನೆ ಸಂಸ್ಕೃತ ಏರ್ಲ ಅವೇನು ಕಲ್ತೆರಡು ಉಂಡತ ನಮ್ಮ ಭಾಷೆದ ಒಂದು ನಮಕ್ ಎಂಚಿನ ಅನ್ಪೇರು ಅವೇ ಐತ ಒಂಜಿ ಉಂದು ಬರ್ಪುಂಡು ಭಾಷೆನು ಪಾತೆರ್ನ ಕಲೆ ಬರ್ಪುಂಡು ಭಾಷೆಗೆ ಒಂಜಿ ಪೊರ್ಲು ಬರ್ಪುಂಡು ಅಂಡ ನಮಕಿತ್ತೆ ಪನ್ಪತೈತೆ ಎನಡ ಯಾನದಲ ಮೇಧಾವಿ ಅತ್ತು ಯಾನು ಎನಡ ತುಳು ನಿಘಂಟುಲ ಇಜ್ಜಿ ಅಂದು ಯಾನು ಎಂಜಿ ಸರಳ ಒಂಜಿ ಯಾನು ಭಾನು ಎನ್ನ ಪುದರ್ ಭಾನುಮತಿ ಅಂಚೆನೆ ಬಂಟ ಸಮಾಜೋಡು ಪುಟುದೆ ಅಂಚದು ಶೆಟ್ಟಿ ಅಂಚ ಬೊಕ್ಕ ದಾಲೆ ಇಚ್ಚಿ ಯಾನು ಎಂಕೊಂಜಿ ತುಂಬುಡ್ದುಂಚಿಲ ಒಂಜಿ ಪಂಡ ಯಾನು ತುಳುವೆ ಪಾತೆರ್ ಯಾನು ಅವೇ ಪಂಟತ ನಿಕಲಿಗೆ ಎನ್ನ ಒಂದೊಂಜಿ ಇತ್ತೆ ತುಲ ನಮಕೊಂಜಿ ಮಾದರಿ ಉಪ್ಪೇರು ಏರು ನಮ್ಮ ಎನ್ನ ಮಾದರಿ ಎನ್ನ ಮಾಮಿ
ಆ ಸಮಯೋಡು ಎನ್ನ ಪಪ್ಪನ ಕಾಶ ಮೆಗ್ದಿ ಅತ್ತು ಆರೆನ ಅಮ್ಮಲ ಎನ್ನ ಪಪ್ಪನ ಅಮ್ಮಲ ಮೆಗ್ದಿ ಪಲ್ದೆ ಅಂಚ ಆರೆ ಎಂಕ್ ಮಾಮಿ ಅಂಚ ಆ ಮಾಮಿ ಆ ಸಮಯೋಡು ಮದ್ರಾಸ್ ವಿಶ್ವವಿದ್ಯಾಲಯೋಡು BA ಆನರ್ಸ್ ಮಲ್ದಿನಾರು ಪಂಡ BA ಕಲ್ದಿನಾರು ಅಂತ ಆರ್ಯದ ಇಂಗ್ಲೀಷ್ ಬಂಡ ಎಡ್ಡೆ ಇಂಗ್ಲೀಷ್ ಆರ್ನ ಕಂಡನೆ ಡಾಕ್ಟ್ರ್ ಒಂದೆತ ಮಹಿಳಾ ಸಮಾಜದ ಕುಡ್ಲಡ್ ಶ್ರೂತ ಆರು ಒಂದು ಪನ್ಪೇರು ಸದಸ್ಯ ಅಂಚ ಪಂಡ ಆರು ಏತು ಒಂಜಿ ಸರಳ ತೇವರೇ ಆರೇನು ಏರು ತೂಯಿನ ಕುಲ್ಲ ಪಣ ಏರು ಆರು ಒಂದು ಪಂದು ಪಂಡ ಅದು ಕಲ್ದೇರು ಅರೆ ತೂಮಂಗ ಏರ್ಲಪ್ಪನೆ ಒಂಜಿ ಕೊಂಚ ಇಂಚ ಒಂದು ಪುದೆ ತಂದು ಹಾಂ ಅಂಚ ಅಂಚ ಆರು ಮಸ್ತ್ ಬೊಕ ಪಾಪದಕ್ಲೆಗ್ ಮಸ್ತ್ ಸಹಾಯ ಮಲ್ಪೊನು ಬೊಕ ವಿದ್ಯೆ ಏರೆಗ್ ಪಾಪದಕ್ಲೆ ಬರುತ್ತಿತ್ತೀರ ಅಲ್ಪ ಅರೇನು ಮಂಗೆ ಮಸ್ತ್ ಜನ ತಿಂತೀರು ಅವದಕ್ಕಲು ಬರ್ಪುನಿ ಆರೆಡ ಪನ್ಪುನಿ ಅಂಕಲೆಡ ನಾಲೆಜ್ ಅವ್ರಿಗೆ ಬಂಜಿ ಒತ್ತುನು ಬೊಕ ಆರು ಅರೆಕಲೆ ವಿದ್ಯೆಲ ಕೊರೊಂದಿತ್ತೀರು ಅಂಚೆನ ಮಾಮಿಯನ್ನ ಆರೆಯನ್ನ ಮಾದರಿ ಆರು ಏತ್ ಉಂದಾಂಡಲ ಇಲ್ಲಾಡು ತುಳುವೇ ಪಾತೆರ್ನು ಅರೇನ ಏಳು ಜೋಕುಲು ಮಾತ ಕಲ್ದಿನ ಕುಲು ಡಾಕ್ಟ್ರನ ಕುಲು ಅಕುಲು ಪುರ ಉನ್ನೆತ ಕುಲು ಬೇತೆ ಬೇತೆ ದೇಶಡ್ ಪ್ರದೇಶಡ್ ಪುರ ಉಲ್ಲೇರಕುಲು ಆಂಡಲ ಆಕುಲು ತುಳುವೇ ಪಾತೆರುನು ಅಕುಲು ತುಳು ಪಾತೆರುನು ಇಲ್ಲಾಡು ಓಲ್ಲ ಮಿನಿ ಕಲೆಗ ಕೆಲಸದ ಕಲೆಗ ಮಿನಿ ನೆರೆ ಇತ್ತಂಡ ಅದಾಗ ಇಂಗ್ಲೀಷ್ ಪಾತೆರ್ನು ಆರು ಎನ್ನ ಮೊಕ್ಕೆದ ಮಾಮಿ ಪಂಡ ಎನ್ನ ಮಾದರಿ ಆರು ಅಂಚೆನೆ ಯಾನ್ ಎನ್ನೆ ಇತ್ತೆ ಎನ್ನ ಏರ್ಲ ಮಾದರಿ ಮಲ್ಪೋಡು ಪನ್ಪಿನಿ ಅಂತ ಯಾನ್ ಪನ್ಪುನಿ ನಮ್ಮ ಆ ಭಾಷೆನು ಒಂಜಿ ತುಳು ಭಾಷೆನು ಅವಿನ ತುಂಬುಕೊನು ನಮ್ಮ ಜೋಕ್ಲಿಗೆ ಕಲ್ಪ ಇತ್ತೆ ತುಳು ಲಿಪಿ ಅವು ತುಳು ಲಿಪಿ ಶಾಲೆಡ್ ಕಲ್ಪೊಲಿ ಇತ್ತೆ ಬೊಕ ಜವಣೇರು ಬೇಗ ಬೇಗ ಕಲ್ಪರು ಇತ್ತೆ ಎಂಕುಲು ಓಲ್ ಲಿಪಿ ಕಲ್ಪದ ಹಾಂ ಕಲ್ಪುನ ಮನಸ್ಸಿತ್ತುಂಡ ಸೈಲೆಂಟೆಲ್ಲ ಕಲ್ಪೋಲಿಗೆ ಪಣ್ಪೆರದ ಅಂಚೆನೆ ಅವೇ ಅವು ತುಳು ಇಲ್ಲಾಡು ಪಾತಿರ್ಲಿ ಬಂದು ತುಳು ಪಾತಿರ್ಲಿ ಇತ್ತೆ ಯಾನು ಎನ್ನ ಜೋಕ್ಲಿಗೆ ಕಲ್ಪದ ಎಂಕುಲು ಇಲ್ಲಾಡು ತುಳು ಪಾತಿರುನು ಯಾನು ಎರೆಗೆ ಪಂಡಲ ಪನ್ಪೆ ಬೆತೆಕಲಿಗಿಲ್ಲ ಪಂಡ ಹೆಚ್ಚ ಶಬ್ದ ಉಂಡತ ನಿಗಲು ತುಳುಟು ಪಾತಿರ್ಲಿ ಅಂಚಂಡ ತುಳು ಊರಿ ಉಂಡು ಪಂಡದು ಇತ್ತೆ ಬೇತೆ ಭಾಷೆ ಪಾತಿರೋಡ್ಚಿ ಪಂಡತ್ತು అని ಎನ್ನೆ ಒಂಜಿ ಪ್ರತಿ ವಾರ ಒಂಚೂರು ತುಳುಟು ಪಂಡ ತುಳುಟು ಪಾತೆರ್ಗ ಪಂದು ತುಳು ಕಲ್ಪುಲಿ ಪಂಡು ಎಲ್ಲರೂ ಪನ್ಪೇರೆ ಇರ್ನ ಒಂದು ವಿಡಿಯೋ ತೂದು ಎಂಕುಲು ತುಳು ಪಾತೆರೆ ಕಲ್ದ ಪಂದು ಎಂಕ ಭಾರಿ ಖುಷಿ ದಯವಂಡ ಏರಾಂಡ ಉಲ್ಲೇರತ್ತ ಎನ್ನ ಒಂಜಿ ಒಂದೇನು ಎಂಜಿನ ಅನ್ಪೇರು ಆ ಉದ್ದೇಶನ ಪೂರಕ ಮಲ್ಪನಕುಲು ಅಂದು ಯಾನು ನಿಕಲೆಗೀನಿ ಒಂಚೂರು ಪನ್ಕ ತುಳುಟೆ ಪಾತೆರ್ವೆ ಯಾನು ನಿಕಲೆ ತುಲೆ ನಾವಾಕ ಮರಾಣಿ ಒಂಜಿ ಯಾನು ದಿನ ಪದಪೆದ ಉಪ್ಕರಿ ಮಲ್ತಿತ್ತೆ ಪಂಡ ಯಾನು ಅವು ಒಂದು ಪಂಡ ಪಾಲಕ ಪನ್ಪೆರು ಬೊಕ್ಕ ಒಂದು ಮುಲ್ಪ ಸ್ಪಿನ್ಯಾ ಪಂಡ ಇಂಗ್ಲೀಷ್ ಪನ್ಪೆರು ಸ್ಪಿನ್ಯಾಚ್ ಪಂದು ಬೊಕ್ಕ ಮುಲ್ಪ ಪನ್ಪೆರು ಸ್ಪಿನಾಟ್ ಪಂದು ಐಕೆ ಯಾನು ಅವು ಪದ್ಪೆದ ಲೆಕ್ಕನೆ ಮಲ್ತೀನಿ ಅಂದು ಅವು ಪದ್ಪೆ ಅತ್ತು ಅವು ಬೇತೆ ಐತೆ ಅವು ನಿಕಲೆಗೆಲ್ಲ ಗೊತ್ತಾತುಂಡು ಅವು ಪದ್ಪೆ ಹತ್ತು ನಾಳೆ ಯಾರು ಪದ್ಪೆದ ಲೆಕ್ಕನೆ ಉಪ್ಕರಿ ಊರೊಡಿ ಹೆಂಗೆ ಮುಲ್ಪ ತಿಕ್ಕು ಜೇತ ತಿಕ್ಕನೇನಿ ಯಾನು ಇಂಚೆನಿ ಅಂಚೆನಿ ಪಣೊಂದು ಒಂಜಿ ಅಂಚೆನೆ ಮಲ್ತು ಅಂಚೆನೆ ಹಾಕೊಂಡವು ಅಂಚೆದಾಲೇಜಿ ಕೂಲೆ ಮತ್ತು ಯಾನು ಕೋಡೆ ನಮ್ಮ ಇಂಡಿಯಾದ ಭಾರತದ ಅಂಗಡಿಗೆ ಪೋತೆ ಅಂಗಡಿಗೆ ಅಲ್ಪ ಎಂಕ ಒಂದು ಕೆಂಪು ಪದ್ಪೆ ತಿಕ್ಕಂಡು ಒಂದೆಂಚಿನ ಪದ್ಪೆಗೆ ಇರೆ ಉಂಡು ದಂಟೆಲ್ಲ ಉಂಡು ಈ ಪದ್ಪೆದ ದಂಟು ಅವು ಸಪುರ ಒಂದು ದಂಟೆ ಒಂದು ಪದ್ಪೆ ಉಂಡತ ಪದ್ಪೆದ ಕಲ್ಲೋಟು ಆಪುನಿ ಒಂದು ಪದ್ಪೆದ ಕಲ್ಲೋಟು ಪದ್ಪೆದ ಕಲಪಾಡುವೆರು ಅಂದು ಹೆಂಗೆ ಇತ್ತೆಲ್ಲ ನೆನಪುಂಡು ಅಮ್ಮನ ಕುಲುಪುರ ಈ ಷಷ್ಠಿ ಉಪ್ಪುಂಡು ಅಕ್ಲಿಗೆ ಐನುವಾರನ ಆಜುವಾರನ ದಾದನ ಅವು ನೆಟ್ ಏಪ ಗೊತ್ತುಂಡ ಡಿಸೆಂಬರ್ದ ಪಗ ಅದಾಗ ಅವು ಒಂದು ಬರ್ಪುನಿ ಅಂಚ ಅವೇನು ಕಜಿಪು ಮಲ್ತೊಂದಿತ್ತೇರು ಬೊಕ್ಕ ಒಳಂತೆ ನುಪ್ಪು ಅವು ಆಯ್ತ ರುಚಿ ಬೇತೇನೆ ಯಾನು ಎಪ್ಪದ ಕೊಡ ಕೆಲಸತಿ ಒಂದು ಅರ ಪನ್ನೇನೆ ಬೊಕ್ಕಲ್ಲ ಪನ್ಪೆ ಮಲ್ಲೆಜ್ಜಿ ಅಂಡ ತುಳುಟೆ ಪನ್ಪೆ
ಅವೆ ಒಂದು 10 ರೂಪಾಯಿ ತಿಕ್ಕಣಿ ಐದು ಬೊಕ್ಕ ಬಸಾಳೆ ಒಂದು ಬಸಾಳೆ ಮುಲ್ಪ ಎತ್ತಿನಗಲೆಗೆಲ್ಲ ಪನ್ಪುನಿಯಾನು ಮುಲ್ಪ ಬಸಾಳೆ ಪುರ ತಿಕ್ಕೊಂಡತ ಉಂದೇನು ದಂಟಿಗೆ ಎತ್ತುನಿಕಲೆಗೆ ನಡೋಲಿ ಪಂಡ ಇತ್ತೆ ಬೆಚ್ಚ ಉಂಡಾತ ಅದಕ್ಕೆ ನಡೋಲಿ ಮುಲ್ಪದ ಕಲೆಗೆ ಅಂದು ನಡನ್ನ ಅವು ಹಾಕೊಂಡು ಎಲ್ಲ ಪೋಯ್ಸರ್ತಿ ಅವು ಒಂದು ತೋಜಾದೆ ಆಪಿನ ಅಂಚ ಒಂದು 10 ರೂಪಾಯಿ ಒಂದು 10 ರೂಪಾಯಿ ಒಂದು ಬಸಳೆದ ಇರೆ ಅಂದು ಒಂದೇನು ಮಲ್ಪುನಾಗ ಒಂದೇನು ಬಸಳೆದ ತೊಟ್ಟು ಅವನಿಗೆ ಎಪ್ಪಡು ಇಂಚ ಎಲೆ ಮಲ್ತದು ಇಂಚ ಇನ್ನು ಬೈಯಾಗಿತ್ತೆ ಮಲ್ಪೆ ನೈಕ ಹತ್ರ ಬಸಳೆದ ಒಂದು ತುಲಿ ಹಾಂ ಒಂದೇನು ಬೊಕ್ಕ ಈ ಒಂದು ದಂಟು ಉಂಡತ ದಂಟನ್ನು ಎಲ್ಲೆಲ್ಲ ತುಂಡು ಮಲ್ಪೇರು ಅಂಚ ನಿಕ್ಲು ಒಂದೇನು ಬೊಕ್ಕ ಇಂಚ ಒಂದೇನು ಮಲ್ತದ ಮುಟದ ನೆಡು ಇಂಚ ಸಣ್ಣ ಕೊಚ್ಚುಡು ಯಾಂದಾದ ಮುಲ್ಪ ಕತ್ತೆರೆಡು ಪಂಡ ಸಣ್ಣ ಕೊಚ್ಚುನು ಪನ್ಪೇರು ಸಣ್ಣ ತುಂಡು ಮಲ್ಪುನು ಪನ್ಪಿಜೀರು ಕೊಚ್ಚುನು ಪನ್ಪೇರು ನಿಕ್ ಅದಕ್ಕೆ ಕೊಚ್ಚು ಹಾಂ ಅವಲ ಇಂಚ ಮಸ್ತ್ ಸಣ್ಣ ಅವಡು ಅಂಚ ಮತ್ತೆ 10 ರೂಪಾಯಿ ಬಕ್ಕ ಏವ ಒಂದು ಗಂಡಕಾಯಿ ಬತ್ತು ಇದೆ ಅನ್ನು ಗಂಡಕಾಯಿ ಅವು ಉಷ್ಣಗೆ ಹಾಂ ಗಂಡಕಾಯಿ ಮಸ್ತ್ ಉಷ್ಣ ಗಂಡಕಾಯಿ ಒಂದು ಪಪ್ಪಾಯಿ ಪನ್ಪೇರು ಗಂಡಕಾಯಿಗೆ ಅವು ಪರ್ನಂಡ ಪಣ್ಣ ಬೆತೆ ನಮ್ಮನೆಡು ಪನ್ಪೇರು ಅವೇ ಗಂಡಕಾಯಿ ಒಂದು ಗಂಡಕಾಯಿ ಯಾನು ಬೆತೆದಾಗ ಬರ್ತರು ಒಂದು ಗಂಡಕಾಯಿ ಯಾನು ಎಣ್ಣೆ ಒಂದು ಉಷ್ಣ ಬೊಕ್ಕ ಬಸಳೆ ತಂಪು ಉಷ್ಣ ತಂಪು ಅಂಚ ಗಂಡಕಾಯಿ ಬೊಕ್ಕ ಬಸಳೆ ಒಟ್ಟಿಗೂ ಮಲ್ಪುಗ ಪಂದು ನೆಕ್ ಪದ್ಯಂಗಿ ಪಾಡ್ನಲ ಇಡ್ಡೆ ಹಾಕೊಂಡು ಒಂದು ಎನ್ನ ಅವರ್ತಿ ದೋಸ್ತಿ ಉಳ್ಳು ರೋಡ್ಪೀಡು ಸುಜಾತ ಒಂದು ನಿಕ್ ನಿನ್ನ ಒಂದು ಅಟ್ಟಿಲ್ಲ ಅಂಚತ್ತು ಖುಷಿ ಹಣ್ಣಿಂಕ್ ಅವು ಪನ್ನಿಕ್ ಒಂದು ಗಂಡಕಾಯಿಲ ಮಸಾಲೆ ಎಲ್ಲ ಎಡ್ಡೆ ಹಾಕೊಂಡು ಇಜ್ಜ ಪದ್ಯಂಗಿಲ ಎಡ್ಡೆ ಹಾಕೊಂಡು ತಂಪವು ಪಂಡದು ಇಜಿಡೆ ಯಾನಿ ಆಲೋಚನೆ ಮಲ್ತಿತ್ತೆ ಎಂಚ ಮಲ್ಪನು ಪಂಡದು ಅಂಚ ಇಂಕೊಂಜಿ ಸುಲಭ ಈ ಒಂಜಿ ಮಾಹಿತಿ ಕೊರಿಯ ಹೆಂಗೆ ನಿಕ್ಕೊಂಜಿ ಸೊಲ್ಮೇಲೆ ಅಂಚನೆ ಮುಖದಾದ ಬತ್ತವನಿದೆ ಸಾಂಬಾರಿಗೆ ಬೋರ್ಡ್ ಹಾಪಣ್ಣ ಎಂಕುಲು ಅವೇ ಭಾರತದ ಅಂಗಡಿಗೆ ಪೋಂಡ ಎಂಕುಲು ಪೂರ ಬತ್ತೊಂದು ಬರ್ಪ ಮತ್ತೆ ಒಂದು ಉದ್ದ ಬದನೆ ನಮ್ಮ ಊರ್ದ ಬದನೆ ಅತ್ತ ನಮ್ಮ ತುಲಿ ಗುಳ್ಳ ತಿಕ್ಕೊಂಡು ಅವು ಪೂರ ಆನಂದ್ ಒಂದು ಬದನೆ ತುಲೆ ಉಂದೆತ ಬದನೆದ ತೊಟ್ಟೊಪ್ಪುಡು ಒಂದು ಬದನೆ ನಮೂನೆ ಇಡು ಮಲ್ಪೇರು ಬದನೆದ ಕೊದ್ದೆಲು ಮಲ್ಪೇರು ಬದನೆದ ಒಂದು ಚಟ್ನಿ ಮಲ್ಪೇರು ಮಲ್ದೆ ನಾನು ಅಂಚನೆ ಬದನೆ ಬೆಂಡೆ ಒಂದು ನುಗ್ಗೆ ಪೂರ ಒಟ್ಟಿಗೆ ಪಾಡ್ದು ಕಾಯಿ ಕಜಿಪುಲ ಒಟ್ಟಿಗೆ ಪಾಡ್ದು ಸಾಂಬಾರು ಮಲ್ಪೇರು ಸಾಂಬಾರು ಪಂಡ ಪೂರ ಒಟ್ಟಿಗೂ ಹಾಂ ಅಂತ ಕಾಯಿ ಕಜಿಪು ಅವು ಮಸ್ತ್ ಜೀವೋಗ್ಲ ಎಡ್ಡೆ ಇಡ್ಲಿ ಸಾಂಬಾರು ಪನ್ಪೇರದ ಅಂಚನೆ ವಡೆ ಸಾಂಬಾರು ಪನ್ಪೇರು ಅಂಚ ಬೇತೆಟ್ಟಿಲ್ಲ ನಮಕ್ ಒಣ್ಣಸ ನುಪ್ಪುದೊಟ್ಟುಗ್ಲ ಸಾಂಬಾರು ಅಂಚ ನಾನಿನ್ನೆ ಒಂದು ಹೊರ ಮಲ್ತದಿಂಡ ಮಸ್ತ್ ಪೊರ್ತುಗ ಆಪುಂಡು ಅವೇ ಒಕ್ಕ ಹೆಚ್ಚು ದಿನ ಫ್ರಿಜ್ ಇಡು ಒರಿಯುಜು ಒಂದು ಬದನೆ ಒಂದು ಬೆಂಡೆಲ ಅಂಚನೆ ಬೆಂಡೆ ಜೀವಗೂ ಮಸ್ತ್ ಎಡ್ಡೆ ಹಾಂ ಅಷ್ಟೇ ಬೆಂಡೆ ಜೀವಗೂ ಮಸ್ತ್ ಎಡ್ಡೆ ಈ ಮಧುಮೇಹ ಸಕ್ಕರೆ ಎತ್ತಿನ ಕಲೆಗೆ ಅಂತ ಮಧುಮೇಹ ಸಕ್ಕರೆ ಎತ್ತಿನ ಕಲೆಗೆ ಬೆಂಡೆ ಮಸ್ತ್ ಎಡ್ಡೆ ಜೀವಗೂ ಪಚ್ಚೆ ಕಜಿಪು ಎಡ್ಡೆನೆ ಹಾಂ ಪಚ್ಚೆ ಇಂಚಿನಲ ಕಾಯಿ ಕಜಿಪು ಎಡ್ಡೆ ಐಟು ಪೂರ ಸತ್ವಲ ಉಂಡು ಅಂತ ಬೊಕ್ಕ ಹಾಂ ಬೆಂಡೆದ ಕೊದ್ದೆಲು ಮಲ್ಪೊಲಿ ಬೆಂಡೆ ಆಜ ಒಲಿ
ಬೊಕ್ಕ ಬೆಂಡೆ ಎಲೆ ಓದೇವರೆ ತೆಡಿಲು ಬರೋದು ಎಂಚಿನ ಮುಗಲಿಯ ತೆಡಿಲು ಮಿಂಚಿ ನನ ಬರ್ಸ ಬರ್ಪುಂಡು ಅರೇ ಮೋಡ ದುಂಗೆಂಕುಲು ಶಾಲೆ ಹಿಡ್ದು ಬಂದಾಗ ಸಮುದ್ರದ ಬರಿಯತ್ತ ಮುಲ್ಕೆದ ಪನ್ಪಿನಿ ನಾನು ಹೈಸ್ಕೂಲ್ ಹಿಡ್ದು ಬಂದಾಗ ಹೈಸ್ಕೂಲ್ ಹಿಡ್ದು ಕಕ್ಕ ಮೊಟ್ಟ ಪೋಡು ಅಕ್ಕೆ ಹಿಡ್ದು ಬಂದಾಗ ಬರ್ಸ ಬಂದಾಗ ಆತ ಶಬ್ದ ಆ ಶಬ್ದ ಅಲ್ಪಡ್ದು ಸಮುದ್ರಡೇ ಶಬ್ದ ಹಾಪುನು ಬೂಪಂದು ಅದಕ್ಕೆ ತತ್ ಮಲ್ಪುನು ಬಲ್ಪರ ಸುರು ಮಲ್ಪುನು ಅಂದು ಒಲ್ಲ ಬಸ್ ದಿಕ್ಕರೆ ಬಲ್ಲಿ ಬಂದು ಕೊಡೆ ಚಂಡಿ ಅವರಲ್ಲಿ ಅಂದು ಆಚೆ ಅವೇ ಎಂಗುಲು ಬಲ್ದು ಬಕ್ಕ ಅವು ಅರ್ಧೊಡಾನಗ ಚಂಡಿ ಪುಂಡಿ ಅಂದು ಅಯ್ಯೋ ಅವು ಇತ್ತೆ ಒಂದು ಬತ್ತುಂಡು ಮೆಂಚಿ ಬತ್ತುಂಡು ಯಾನಿತ್ತು ಒಂತ ಬತ್ತರು ಒಕ್ಕ ಲಕ್ಕು ತೊಲೆ ಒಕ್ಕ ಬತ್ತಕ ಬಸ್ ಅಯ್ಯೋ ಓ ಅಯ್ಯೋ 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 ಒಂದು ತೆಡಿಲು ಹಾಂ ಮಿಂಚಿಲ ತೆಡಿಲ್ಲ ಮಿಂಚಿ ಸುರುಟು ಬರ್ಕೊಂಡು ಐಡ್ದೊಕ್ಕ ತೆಡಿಲ್ ಬರ್ಕೊಂಡು ಹಾಂ ಐಡ್ದೊಕ್ಕ ಎಂಜಿನ ಹಾರ್ಕೊಂಡು ಬರ್ಸ ಹಾರ್ಕೊಂಡು ಅಲ್ಲ ಮಿಂಚಿ ತೆಡಿಲ್ ಒಕ್ಕ ಬರ್ಸ ನಿಕಲ್ ನಾಲ್ಪಲ ಊರುಡ್ಲ ಬರ್ಸ ಹೆಜ್ಜಿಗೆತ ಅಂದಂಚ ಒಂದು ನುರ್ಗೆದ ಮರ ಮಸ್ತ್ ಒಂದು ಒಕ್ಕ ನುರ್ಗೆಡ್ ಮಸ್ತ್ ಎಂಚಿನ ಅನ್ಪೇರು ಐಟು ಪೂ ಉಂಡು ಪೂತ ಕಜಿಪುಲ ಮಲ್ಪೇರು ಈ ಕೊಂಕಣೆರಿಗೆ ಮಸ್ತ್ ಖುಷಿ ಆಯ್ತಾ ದುಂಬು ಇಲ್ಲಾಗ ಬರ್ಪುರು ಇಲ್ಲಡ ನುರ್ಗೆದ ಮರ ಇತ್ತುಂಡು ಅಂದು ಮಲ್ಲ ಮರ ಇತ್ತುಂಡು ಮಸ್ತ್ ನುರ್ಗೆ ಅವನು ಇತ್ತುಂಡು ಅಂದು ಆಯ್ತು ಅವೇ ನುರ್ಗೆ ಒಂಜಿ ಸಾಂಬಾರಿಗೆ ಪಾಡ್ಜೇಟ ಉಂಡತ ನುರ್ಗೆದ ಒಂಜಿ ಆಯ್ತಾ ಸಾಂಬಾರ್ದ ಪರಿಮಳನೇ ಆಪುಜಿ ಹಾಂ ಅವು ಪರಿಮಳಗು ವಾಸನೆ ಪನ್ಪುಜೇರು ಪಂಡ ಪರಿಮಳ ಬಂದೇ ಪನ್ಪುನಿ ಅವೇ ಇಂಚೈತೆ ಒಂದು ನುರ್ಗೆ ಎಂಚಿನ ಮಲ್ಪೊಲಿ ನುರ್ಗೆ ಆಜ ಒಲಿ ನುರ್ಗೆದ ಒಂದು ಪೂರ ಸಾಂಬಾರು ಮಲ್ಪೊಲಿ ಖಾಲಿ ನುರ್ಗೆನೇ ಕಜಿಪ್ ಮಲ್ಪೊಲಿ ನುರ್ಗೆದ ಚೂಲಿ ಒಂದು ನೇನು ದೆಪ್ಪೊಡು ಒಂದು ಉಂಡತ ತೊಲೆ ಒಂದು ಅಂಚೈತೆ ಪೂರ ಒಟ್ಟಿಗೆ ಮಲ್ಪಿಜೇನು ಸ್ವಲ್ಪ ಕಾಳ ಅಂಡವಕ್ಕ ಅಂಚ ಒಂದು ತುಲೆ ನುರ್ಗೆ ಒಂಜಿ ಇಲ್ಲಡ ಒಂಜಿ ತೈ ಬೋಡು ಓಲ ತುಲೆ ಬೆಂಡೆದ ತೈ ನುರ್ಗೆದ ತೈ ಪದ್ಪೆ ಪಾಡೊಲಿ ಬಸಳೆ ಮಲ್ಪೊಲಿ ಗಂಡುಕಾಯ್ದ ಮರ ಇತ್ತೆ ಏತು ಕಜಿಪು ನಮ್ಮ ಇಲ್ಲಡೆ ಅವಡು ಆ ಗಂಡುಕಾಯಿಗೆ ಏತು ಗೊತ್ತುಂಡ €2 ಅಂದು ಕಿಲೋಕು €2 ಅವು ಎನ್ನ ದೋಸ್ತಿ ಅಲ್ಪ ಅಂಗಡಿಡು ಹಾಲು ಕೊರಿ ನಿಂಗೆ ನಾನು ಅಲ್ಲಿನ ತೂದು ಮಸ್ತ್ ಸಮಯ ಅಂಡು ಯಾನಂಚಿ ಪೋತುಜಿ ಹೆಚ್ಚಾದ ಅಂಚದು ಅಲ್ಲಿ ತಿಕ್ಕಿಯೋಲು ಕೋಡೆ ಅಂದು ಮಸ್ತ್ ಬಣ್ಣ ಮಸ್ತ್ ಖುಷಿ ಅಲ್ಲಿ ಪಂಜಾಬಿ ಅಂಚ ನಾನು ಇತ್ತೆ ಇಜ್ಜತ್ತ ಕೊರೋನಾ ಇಜ್ಜತ್ತ ಮಾಸ್ಕ್ ಪಾಡೊಂದು ದೂರಡೆ ಅಂದು ಅವೆ ಒಂಜಿ ಕೈತಲುಂತದ್ದು ಒಂಜಿ ಒಂದು ಎಂಜಿನ ಪೇರು ಪೊಟ್ಟು ಪಟದೆತ್ತಂಡು ಅಂದು ಅವೇ ಅಂಚ ಅಲ್ಪಾಡ್ದು ಯಾನು ಮಸ್ತ್ ಬಗ್ಗೆ ಕಪತ್ತೊಂಬತ್ತೆ ಒಂದು ತುಲೆ ಇತ್ತು ಮಣೋಲಿ ಆದದಲ್ಲ ಮಣೋಲಿಲ ಒಂದುಲ ಎಂಚಿನ ಬೀಜ ಮಣೋಲಿಲ ಬೀಜದ ಕಜ್ಜಿಪುಲ ಮಲ್ಪೇರು ಅವೇ ಕೊಂಕಣಿಯರ್ ನಾನೇ ಅವಲ ಬಸ ಅವೇ ಅಂಚ ಮಣೋಲಿಲ ಕಡ್ಲೆಲ ಮಲ್ಪೇರು ಮಣೋಲಿಲ ಕಡ್ಲೆಲ ಬೊಕ್ಕ ಮಣೋಲಿಲ ಬೀಜದ ಕಜ್ಜಿಪುಲ ಬೊಲ್ದು ಕಜ್ಜಿಪು ಅವಲಾಯ್ಕ ಹಾಕೊಂಡು ಅಂದು ನಾನು ಒಂದಿನ ಒಂತೆ ಸಾಂಬಾರು ಮಲ್ಪೆ ಬೊಕ್ಕ ಒಂಜಿ ಬೀಜ ಪಾಡ್ದು ಕಜ್ಜಿಪು ಮಲ್ಪೆ ಅವೇನು ಈಗಲಿಗೆ ಅವೇನು ಪಾಡುವೆ ಅಲ್ಲ ಅಂಚ ಬೊಕ್ಕ ಹಾಂ ಬೊಕ್ಕ ರೆಡ್ ಕುಕ್ಕು ಅಲ್ಪ €1 ಒಂಜಿ ಕುಕ್ಕು ಒಂಜಿ ಕುಕ್ಕು ಅಲ್ಪ ಒಂದಿಟ್ಟು ಭಾರತದ ಅಂಗಡಿ ಹಿಡಿತುಂಡು ಅಲ್ಪ ಎಂಚಿನ ಗೊತ್ತುಂಡ ಅವು ಒಂದು ಆಜಿ €50 ಅಂದು ಪಂಡ ಪೆನ್ನಿ ಅಂತ ಆತು ಮಸ್ತು ಮರಳಿ ನೀರು 2 ಕೊಕ್ಕು ಬರ್ತೊಂದಿದ್ದೀರ ಆಜಿ €.
ಅವು ತಿನ್ನೋದಾನೆ ಅವಳ ಒಂಜೊಂಜಿ ತಿನ್ನರೆ ಅವು ಉರ್ದ ಅಲ್ಲಾಯ್ಕತ್ತು ಮಾತ್ರ ಉರ್ದ ಲೆಕ್ಕನೆ ನಮ್ಮ ಆಯ್ತಾ ಈ ಮರಾಠ ಕುಕುದ ಮರಾಠ ಊರುಡು ಹಳ್ಳಿಡು ಕುಕು ಉರುಜ ಅಂಚೆನೆ ಅದೆಲ್ಲ ಆಯ್ಕತ್ತ ಆಯ್ತಾನೆ ಪರಿಮಳ ಅವು ಒಂತ ಆಯ್ತಾ ಸುಮ್ಮನೆ ಉಂಡತ ಪರಿಮಳ ಅವು ಅಂಚೆನೆ ಇತ್ತುಂಡು ಅಂಚೆ ಅವೇನು ಪತ್ತೊಂಬತ್ತಿರ್ತಾರೆ ಒಂದು ಕೋಡೆ ಎಂಕುಲು ಅಲ್ಪ ಒಂಚೂರು ತಿರ್ಗರೆ ಪೋದಿತ್ತೆ ನಮ್ಮ ತಿರ್ಗರೆ ಬಂಡ ಎಂಕು ಬಂಡ ಎಂಕ್ ದಾಕ ಅಂಡು ರಡ್ನೆ ಅಂಚೆ ಅದು ನಿಕುಲ್ಲ ಗೆತ್ತೊನ್ಲೆ ಏರ್ಲ ಬುಡೋಡ್ಚಿ ಎಡ್ಡೆ ಅಂದು ಮಾತ ಆಯ್ನಾತು ಬೇಗ ಒಂಚೂರು ಪೋಡ್ ಅಂದು ಇದೆ ಮಾತು ಬಿದೆ ವೈದ್ಯರು ಮೂಲು ಅನ್ನೊಂದು ಕೋಡೆ ಅಂತ ಪುನಿ ಪೋತಿಯವರೇ ಜನಕ್ಕುಲೆ ತಾಲ ಒಂದಿಜ್ಜಿ ಅಂದ ಪೂರ ಅಂಗಡಿಲೆಡು ನೇಟು ಪೂರ ಅಣ್ಣ ಒಂಜಿ ಸಂಗತಿ ಮಾತ್ರ ಪೂರ ಸಾಮಾಜಿಕ ಅಂತರ ಉಂಡತ ಅವು ಉಂಟು ಹಾಂ ಸಾಮಾಜಿಕ ಅಂತರ ಹಾಂ ಮಾಸ್ಕ್ ಪಾಡ್ದು ನನ್ನೆಲ್ಲ ಒಂಥ ಸಮಯ ಎಂಗ್ಲಿಗೆ ಮಾಸ್ಕ್ ಇತ್ತೆ ಒಂದೇಟು ಟ್ರಾಮಿಡ್ ಫೋನಾಗ ಎಂಗ್ಲು ಮಾಸ್ಕ್ ಪಾಡೋಡು ಜಾಗ್ರತೆ ಮಲ್ಪೊಡೆ ನನ್ನಲ್ಲ ನಿಕುಲ್ಲ ಜಾಗ್ರತೆ ಮಲ್ಪಲೆ ಬಂದು ಒಂದಿತ್ತೆ ಕುಕ್ಕು ನೇನು ತಿನ್ಪು ನೀವು ತುಂಡು ಮಲ್ತದ ತಿನ್ಪು ಬುಕ್ಕ ಏನು ತುಲೆ ಅಲ್ಪ ಪೆಲಕಾಯಿ ಇನಿ ಬರ್ಪಿನ್ಗೆ ఒక ಪೆಲಕಾಯಿ ಮೀನು ಎಂಕ ಇತ್ತೊಂದು ಪುರಸಂದು 37 ಯೂರೋ ಒಂಜಿ ಗುಜ್ಜೆ ಗೊಜ್ಜೆ ಬಂಡ ಪರ್ನುಂಡ ಪಲಕಾಯಿ ಇಜಿಡ ಗುಜ್ಜೆ ಪೆಲಕಾಯಿ ಪರ್ಂದು ಜಿಡ ಗುಜ್ಜೆ ಕಾಯಿ ಗುಜ್ಜೆ ಅವು ಪೆಲತ ಮರಟ ಇಂಜಿನ ಆಪುಂಡು ಪೆಲತ ಮರಟ ಗುಜ್ಜೆ ಆ ಗುಜ್ಜೆ ಒಕ ಗುಜ್ಜೆದ ಮುಡಿ ಬರ್ಪು ಅಂತ ಗುಜ್ಜೆದ ಇಲ್ಲೆಲ್ಲ ಮುಡಿ ಅಂತ ಐಡ್ದೊಕ ಗುಜ್ಜೆ ಹಾಪುಂಡು ಐಡ್ದೊಕ ಗುಜ್ಜೆ ಹಿಡ್ದು ಪೆಲಕಾಯಿ ಹಾಪುಂಡು ಪೆಲಕಾಯಿಡು ರಡ್ಡು ಹೆಂಗು ಗೊತ್ತು ಜೇತ್ ಬಗೆ ಉಂಡು ಬಂದದ್ದು ಅಂಡ ಅನ್ಕೊಂಡು ಹೆಂಗೊಂದು ರಡ್ಡು ಬಗೆ ಗೊತ್ತುಂಡು ಒಂದು ಬರ್ಕೆಲ ತುಳುವೆಲ ಹಾಂ ಇಟ್ಲ ತುಳುವೆಡ್ಲ ಬೆತೆ ನಮ್ಮನೆ ಉಂಡು ಅಂಡ ಯಾನು ಪನ್ಪೆ ತುಳುವೆಲ ಒಂದುಲ ತುಳುವೆ ಪೂರ ಈ ಪಂಡ ಈ ಗುಜ್ಜೆಡು ಕೆಲ ಉಂಡತ ಆದಾಗ ಒಂದು ಉಪ್ಪಡ ಹಚ್ಚಿರ ಪಾಡ್ದಿಪ್ಪೇರು ನೀರ್ಪಾಡು ಉಪ್ಪ ಇತ್ತ ಮರಿಯಲಾಗ ಬರಣಿಟ್ಟು ಪೂರ ಒಂದು ಪಚ್ಚಿರು ಮಾತ ಪೊರ್ಲು ಸೀಳದು ಅವಿನ ಉಪ್ಪುಡು ಪಾಡ್ದು ಬರಣಿಡು ದೀಪೇರು ಈಗ ಉಪ್ಪಡು ಪಚ್ಚಿರು ಪನ್ಪುನು ಉಪ್ಪಡು ಪಚ್ಚಿರು ಉಪ್ಪುಡು ಪಾಡ್ದಿತ್ತಿನ ಪಚ್ಚಿರು ಪನ್ಪು ಅಂಚ ಉಪ್ಪಡು ಪಚ್ಚಿರು ಅವೇ ಇಡ್ದು ಬೊಕ್ಕ ಒಂದು ಪೆಲಕಾಯ್ದ ಒಂದು ಮಲ್ಪೇರು ಮುಳ್ಕ ಮಲ್ಪೇರು ಬೊಕ್ಕ ಪೆಲಕಾಯ್ದ ಗಟ್ಟಿ ಮಲ್ಪೇರು ಪೆಲಕಾಯ್ದ ಗಟ್ಟಿ ತುಳುನಾಡು ಬೆತೆ ನಮ್ಮನೆ ಮಲ್ಪೇರು ಕೆಲವರು ತಾರಾಯಿ ಪಾಡುವರು ಕೆಲವರು ತಾರಾಯಿ ಪಾಡು ಅಂಚೆ ಕುಂದಾಪುರದ ಕುಳು ಮೊಕಲ್ನ ಇಲ್ಲಾಡು ನಮ್ಮ ಮಾಮಿ ಉಂಡತ ಆರು ಐಕ ಹಿಟ್ಟು ಪನ್ಪುನಿ ಒಂದೇಕ ಪಂಡ ಕನ್ನಡ ಅಕಲು ಕುಂದಾಪುರ ಕನ್ನಡ ಹಿಟ್ಟು ಪಂಡದು ಅಂಚ ಪೆಲಕಾಯ್ದ ಗಟ್ಟಿಗೆ ಅಕಲು ಹಿಟ್ಟು ಪನ್ಪುನಿ ಅವು ನಮ್ಮ ಕೋರಿದ ಕಜಿಪು ಉಂಡದ ಅಕಲ್ನ ಕೋರಿದ ಕಜಿಪು ಕೋಳಿ ತಾಳು ಪನ್ಪೇರು ಅವು ನಮ್ಮ ಕೋರಿದ ಗಶಿ ಪೂಜ ಅಂಚೆನೆ ಅವೇ ಕೋಳಿ ತಾಳ ಹಿಟ್ಟುಲ ಪನ್ಪುನಿ ನಮ್ಮ ಪೆಲಕಾಯ್ದ ಗಟ್ಟಿಲ ಕೋರಿದ ಕಜಿಪುಲ ಪಂಡದು ಅಂಡ ಗಶಿ ಉಪ್ಪುಂಡದ ಅಂಚ ಮುಂದು ಯಾನು ಡಬ್ಬೆ ಕಂತೆ ಪುರಸ ಜೀಜಿರ ಅಯ್ಯೋ ನಾವೇನು ಕಂತದ್ದು ಮರಣಿ ನಾನು ಮಲ್ತಿತ್ತೆ ಎಡ್ಡೆ ಹಾಕೊಂಡು ಅಂತು ನಾನು ಮಲ್ತೆ ತೋಜಾವೆ ಅವರ ಅವೇ ಹಣ ಒಂದೇ ತುಲ ಯಾನ್ ಪನ್ಪೆ ಊರುಡು ಬೇತೆ ನಮ್ಮನೆ ಹಾಂ ಯಾನು ಮುಲ್ಪ ಅನ್ನಿಕಲೆಗೆ ತೋಜ ಅವು ಬೇತೆ ನಮ್ಮ ಹೆಂಗೆ ಅವೇ ನಮ್ಮನ್ನಿಡ ಮಲ್ಪರೆ ಆಪುಜಿ ಪಂಗಲ ಆಪುಂಡು ಯಾನು ಊರುಡು ಬರ್ತದ ನಿಕಲೆಗೆ ತೋಜಾವೆ ತೂಲೆ ಯಾನಿಕ್ಲ ಅಟಿಲ್ ಗೊತ್ತುಂಡು ಅಂಚ ಯಾನ್ಲ ಊರುಡು ಅಟಿಲ್ ಮಲ್ಪರೆ ಅಂಚೆ ಅಜ್ಜಿ ಅವೇ ಅವೇ ಮುಂದೆ ಕಲೆಗೆ ಸೊಲ್ಮೆ ಸಂದ ಒಂದು ಯಾನು ಅಗಪ್ಪುವೆ ನನರ ತಿಕ್ಕಗ ಬಂಧುಲೆ ತುಳು ಭಾಷೆನು ಒರಿಪಾಗ ನಮ್ಮ ತುಳು ಪಾತೆರ್ಗ ಜೋಕುಲೆ ಜವಣರೆ ಮಲ್ಲಕುಲೆ ನಿಗಲ್ನ ಭಾನುಮತಿ ಶೆಟ್ಟಿ ಜರ್ಮನ್ ಹಿಡ್ದು ನನರ ಸೊಲ್ಮೆ